ಹಾಯ್ ಯಾನೊಂಜಿ ನಿಗಲ್ನೊಟ್ಟು ಇನಿ ಶೇರ್ ಮಲ್ಪುನ ರೆಸಿಪಿ ಚಿಕನ್‌ದ ರೆಸಿಪಿ ಉಂದು ಚಿಕನ್‌ದ ರೆಸಿಪಿ ರೈಸ್‌ಗ್ ಚಪಾತಿಗ್ ಬೊಕ ನೀರ್ ದೋಸೆಗ್ ಉರ್ದು ದೋಸೆ ಒಯ್ಕ್ಲ ಇಡ್ಲಿಗ್ ಒಯ್ಕ್ಲ ಉಂದು ಸೂಟ್ ಆಪುಂಡು ಯಾಕೆನ್ ತಾರಾಯಿ ಪಾಡೊಂದಿಜ್ಜಿ ತಾರಾಯಿ ಪಾಡಂದೆನೆ ನಿಕಲ್ನೊಟ್ಟುಗು ಎಂಚ ಮಲ್ಪುನು ಪಂದ್ ಶೇರ್ ಮಲ್ಪೆ ಮಸ್ತ್ ಎಡ್ಡೆ ಟೇಸ್ಟ್‌ಲ ಆಪುಂಡು ಬೊಕ ಮಸ್ತ್ ಈಸಿಲ ಉಂಡು ಬೇಗ ಅರ್ಜೆಂಟ್‌ಗ್ ಆಪಿನಂಚಿತ್ತಿನ ಒಂಜಿ ಚಿಕನ್‌ದ ರೆಸಿಪಿ ಉಂದೆನ್ ಎಂಚ ಮಲ್ಪುನು ಪಂದೆ ಅನ್ಪನ್ಪೆ ಎಡ್ದು ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಉಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಇತ್ತೆ ಚಿಕನ್ ಎಂಚ ಮಲ್ಪುನು ಪಂದ್ ತುಕನಮ. ಯಾನ್ 1 kg ಚಿಕನ್ ದೆತೊಂದೆ ಎಲ್ಲು ಪೂರ ಉಂಡು ಬೋನ್‌ಲೆಸ್ ಚಿಕನ್ ಅತ್ತ್ ಇತ್ತಿನೇನ್ ನೆನ ಎಡ್ಡೆಡೆ ಕ್ಲೀನ್ ಮಲ್ತದ್ ದೆತೊಂದೆ ಇತ್ತೆ. ಇತ್ತೆ ಎಣ್ಣೆಗ್ ಫಸ್ಟ್ ಮ್ಯಾರಿನೇಟ್ ಮಲ್ತೊಂದುಲ್ಲೆ. ಫಸ್ಟ್‌ಗ್ ಒಂಜಿ ಅರ್ಧ ಸ್ಪೂನ್ ದಾತ ಮಂಜೊಲ್ದ ಪೊಡಿ ಪಾಡ್ವೆನ್. ಇತ್ತೆನೆಕೆನ್ ಪೆಪ್ಪರ್ ಪೌಡರ್ ಒಂಜಿ ಸ್ಪೂನ್ ದಾತ್ ಪೆಪ್ಪರ್ ಪೌಡರ್ ಬೊಕ ಕಾರಗ್ ಪೊಡಿ ಇತ್ತಿನಾತ್ ಮುಂಚಿದ ಪೊಡಿ ಇವುಲು ಎಂಚ ಕಾರ ತಿನ್ಪುರ ಐತ ಮಿತ್ ಪಾಡೊಂಡ್ಲೆ. ಇತ್ತೆ ರುಚಿಗ್ ಬೋಡಾನದ್ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ ದಹಿ ಪಾಡೊಂದುಲ್ಲೆನ್ ಒಂಜಿ ಕಪ್ ದಾತ್ ದಹಿ ಪಾಡೊಂದುಲ್ಲೆ. ಒಂದೀತೆನ್ ಪಾಡ್ದ್ ಮ್ಯಾರಿನೇಟ್ ಮಲ್ತ್ ದೀಪೆನ್ ಸರಿಟ್ ಒರ ಮಿಕ್ಸ್ ಮಲ್ತೊನ್ವೆ. ಮ್ಯಾರಿನೇಟ್ ಮಲ್ತುದು ಆಂಡ್ ಉಂದೆನ್ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ದಿಯೋಡು ದೀಪೆತ್ತೇನಂಚ. ಇತ್ತೆ ಒಂಜಿ ಕಡಾಯಿ ದೀತೆನ್ ಕಡಾಯಿಗ್ ಎಣ್ಣೆ ಪಾಡ್ ದಿಗೆತೊಂದೆ. ಎಣ್ಣೆ ಜಾಸ್ತಿ ಪಾಡೊಡ್ಚಿ ಒಂಜಿ 2-3 ಸ್ಪೂನ್ ಪಾಡಿ ರೆಡಿ ಆವು. ಒಂಚೂರು ಜೀರಿಗೆ ಪಾಡೊಂಡೆ ಒಗ್ಗರ್ಣೆಗ್. ಜೀರಿಗೆ ಪುಡ ದಾಯಿ ಬೊಕ್ಕ ಇತ್ತೆ ಎಣ್ಣೆಗ್ ತೇಜ್ ಪತ್ತ ಪಾಡೊಂದುಲ್ಲೆ. ಒಂಚೂರು ಎಣ್ಣೆಡ್ ಮಿಕ್ಸ್ ಮಲ್ತೊಂಡೆವೆನ್. ಇತ್ತೆ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಪಾಡೊಂಡೆ. ಬೆಳ್ಳುಳ್ಳಿ ಒಂತೆ ಕೆಂಪು ಆವೊಡುಂದು. ಬೆಳ್ಳುಳ್ಳಿ ಕೆಂಪಾನ ಮುಟ ಒಂಚೂರು ಫ್ರೈ ಮಲ್ಪುವೆನ್. ಬೆಳ್ಳುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆವೊಂದು ಬತ್ತುಂಡ್ ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ. ರಡ್ಡ್ ನೀರುಳ್ಳಿನ ಉದ್ದ ಉದ್ದ ಮೂರ್ದೆ ಉದ್ದ ಉದ್ದ ಕಟ್ ಮಲ್ದೆನ್ ಅವೆನ್ ಪಾಡೊಂಡೆ. ನೀರುಳ್ಳಿ ಒಂತೆ ಫ್ರೈ ಆಂಡೆಯವು ಮಸ್ತ್ ಡಾರ್ಕ್ ಆವಡ್ ಪಂದಿಜ್ಜಿ. ಇತ್ತೆ ಒಂಚೂರು ಉಪ್ಪು ಪಾಡೊಂಡೆ ನೀರುಳ್ಳಿ ಒಂಚೂರು ಬೇಗ ಫ್ರೈ ಆಡ್ ಪಂದ್. ಚಿಕನ್‌ಗ ಸುರುಟೆ ಉಪ್ಪು ಪಾಡೊಂದೆನ್. ನೀರುಳ್ಳಿಗ್ ಏತ್ ಬೋಡು ಆತೆ ಉಪ್ಪು ಪಾಡೊನ್ನಿ. ನೀರುಳ್ಳಿ ಒಂತೆ ಬಾಡ್ದುಂಡು ಕಲರ್ ಚೇಂಜ್ ಆವೊಡುಂದು ದಾಲ ಇಜ್ಜಿ ಇತ್ತೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡ್ವೆನ್ ನೆಕ್ಕ್. ಇದೊಂದು ಸರಿ ಮಿಕ್ಸ್ ಮಲ್ತೊಂದಿಜ್ಜಿ ಎಡೆ ಎಡೆಗೆ ಚೂರು ಬುಡ್ಪದ್ ದೀಪೆನ್. ಇತ್ತೆ ನೆಕ್ಕ್ ಬಾಯಿ ಮುಚ್ಚಿದ್ ಬುಡ್ಪೆ ಚೂರು ಸಿಕ್ಕೆ ಬರ್ರೆಗ್. ಇತ್ತಿಲೆ ಒರ ಸಿಕ್ಕೆ ಬೈದ್ಂಡ್ ಒಂಜಿ 5 ನಿಮಿಷ ಬುಡಿಯೆನ್ನೆನಂಚನೆ ಇತ್ತೆ ಮಿಕ್ಸ್ ಮಲ್ಪುವೆನ್. ನೀರುಳ್ಳಿ ಬೊಕ ಚಿಕನ್ ಸರಿ ಮಿಕ್ಸ್ ಆವೊಡೊರ.
ಇಂಚರಾನಿಗಳು ಟ್ರೈ ಮಾಡ್ತಿದ್ದಿಲ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಸಾರ ಇದೆಲ್ಲ ಪಾಡೋಡು ಬಂದಿಚ್ಚಿನಿಕ್ ಸಾರ ಈ ಪಾಡಂದೇನೆ ಚಿಕನ್ ರೆಡಿ ಹಾಕೊಂಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಬಟಾಟೆ ಪಾಡೊಂದುಲ್ಲೆ ಒಂಜಿ ರೆಡ್ ಬಟಾಟೆನೆ ಅನ್ನಕ್ಕೆ ಪಾಡೊಂದುಲ್ಲೆ ಉಂದೊಂದು ವರನಿಗಳು ಪಾಡ್ದು ಟ್ರೈ ಮಲ್ತುಲ್ಲೆ ಮಸ್ತ್ ಎಡ್ಡೆ ಗ್ರೇವಿ ತಿಕ್ಕದ್ಲ ಬರ್ಪುಂಡು ಬೊಕ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಬಟಾಟೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊನ್ವೆ ಇತ್ತೆನೆಕ್ ಒಂಚೂರು ನೀರು ಪಾಡ್ವೆನ ಜಾಸ್ತಿ ನೀರು ಪಾಡೋಡ್ಚಿ ಆ ಚಿಕನ್ ಬೇಯನನೆ ನೀರು ಬಿಡ್ಕೊಂಡು ಮ್ಯಾರಿನೇಟ್ ಮಲ್ತಿತ್ತಿನ ಬಾಯಿ ಮುಚ್ಚಿದ್ದು ಸರಿ ಬೇಯರೆ ಬಿಡ್ಪೆ ಇದೇ ತುಲೆ ಸರಿಯಾದ ಬೇಯ್ತಂದ್ರೆ ಸರಿ ಕುದಿ ಬರೊಂದುಂಡು ಬಟಾಟೆ ಎಲ್ಲ ಬೇಗ ಬೇಯ್ಪುಂಡು ಅದು ಚಿಕನ್ ಪಾಡ್ನನೆ ಪಾಡೋಡು ಬಂದಿಜ್ಜಿ ಒಂತೆ ಪುರ್ತುಡು ಬೊಕ್ಕ ಪಾಡೊಲಿ ತರ ಗ್ರೇವಿ ಚೂರು ತಿಕ್ಕಾದ ಹಾಪುಂಡು ಮಸ್ತ್ ಬೇಯ್ದು ಪೋಂಡ ಎಣ್ಣೆಗ್ ಧನಿಯಾ ಪೌಡರ್ ಪಾಡೊಂದಿಲ್ಲ ಒಂಜಿ ಸ್ಪೂನ್ ದಾತ್ ಗರಂ ಮಸಾಲ ಪಾಡ್ವೆ ಏನು ಮ್ಯಾರಿನೇಟ್ ಮಲ್ಪನ ಪಾಡ್ದಿತ್ತಿಜೊಂದು ಜದಿತ್ತೆ ಗ್ರೇವಿಗೆ ಪಾಡೊಂದುಲ್ಲೆನ್ ಪಾಡ್ದೆ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪೆ ಒಂದು ಚಿಕನ್ದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.